ಉಂಡು. ಗಲ್ಲಿ ಗಲ್ಲಿ ಬಿಯರ್ ಬಾರ್, ಗಲ್ಲಿ ಗಲ್ಲಿ ಬಿಯರ್ ಬಾರ್, ಕಾರು ಬಾರು ಬಾರಿ ಆಂಡ್, ಕಾರು ಬಾರು ಬಾರಿ ಆಂಡ್. ಸಜ್ಜನಪುರದ ಕಚೇರಿ. ಎಲ್ರು ನಮಸ್ತೆ, ಎಲ್ರು ಗುಡ್ ಮಾರ್ನಿಂಗ್. ಎಲ್ಲರೂ ಚೆನ್ನಾಗಿದ್ದೀರಿ ಅಂದ್ಕೊಂಡಿದ್ದೀನಿ. ಯಾರೆಲ್ಲ ಚೆನ್ನಾಗಿದ್ದೀರಿ ಒಂದು ಯೂಟ್ಯೂಬಲ್ಲಿ ನಮಗೆ ಕಮೆಂಟ್ ಹಾಕಿ. ಯೂಟ್ಯೂಬ್ ಚಾನಲ್ ಯಾವುದಂದರೆ ಸ್ಪಾಟ್ಲೈಟ್ ಯೂಟ್ಯೂಬ್ ಚಾನಲ್ ಅಂತ. ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಆದಷ್ಟು ಬೇಗ ಹೋಗಿ ಮಾಡಿ. ಸೈಡಲ್ಲಿ ಬೆಲ್ ಐಕಾನ್ ಇದೆ, ಅದನ್ನು ಜೋರಾಗಿ ಒತ್ತಿ, ಬೆಲ್ ಬಡಿಯುತ್ತೆ. ಬೆಲ್ ಬಡಿಯದಿದ್ದರೆ ಒಂದು ಕಮೆಂಟಲ್ಲಿ ಹಾಕಿ ಬೆಲ್ ಬಡಿಲಿಲ್ಲ ಅಂತ. ಇವತ್ತೊಂದು ಒಂದು ಮೈನ್ ಪರ್ಸನ್ ಇದ್ದಾರೆ ನಮ್ಮ ಜೊತೆ. ಅದು ಯಾರಂತ ನಾವು ಮತ್ತೆ ವಿಡಿಯೋದಲ್ಲಿ ತೋರಿಸ್ತೀವಿ. ಅವ್ರ ಜೊತೆ ತುಂಬ ಮಾತಾಡಲಿಕ್ಕಿದೆ, ತುಂಬ ಮಾತಾಡ್ತೀವಿ. ನೀವು ಕೂಡ ನೋಡಿ, ನಮ್ಮ ಜೊತೆ ಬನ್ನಿ. ಬನ್ನಿ ಅಂದರೆ ಅಲ್ಲಿಗಲ್ಲ, ಯೂಟ್ಯೂಬಲ್ಲಿ ನಾವು ಹಾಕ್ತೀವಿ, ವಿಡಿಯೋ ಹಾಕ್ತೀವಿ, ಅದರಲ್ಲಿ ನೋಡಿ. ಅವರೊಬ್ಬರು ಹಿರಿಯ ವ್ಯಕ್ತಿ, ತುಂಬ ಚೆನ್ನಾಗಿ ಹಾಡ್ತಾರೆ. ತುಳುವಲ್ಲಿ ಪಾಡ್ದನ ಅಂತ ಇದೆ, ಅದನ್ನು ಚೆನ್ನಾಗಿ ಹಾಡ್ತಾರೆ. ನೀವು ನೋಡಿ. ಮತ್ತೊಂದು ಏನಂದರೆ, ಯಾರೆಲ್ಲ ನಮ್ಮದು ಯೂಟ್ಯೂಬ್ ಚಾನಲ್ ನೋಡ್ತಿದ್ರಿ, ಇನ್ನೊಮ್ಮೆ ಸಬ್ಸ್ಕ್ರೈಬ್ ಒಂದು ಮಾಡಿ ಆಯಿತಾ? ಒಂದು ರಿಕ್ವೆಸ್ಟ್ ನಮ್ಮದು. ನಾವು ಅಲ್ಲಿಗೆ ಕರ್ಕೊಂಡು ಹೋಗ್ತೀವಿ ನಿಮ್ಮನ್ನು, ಬನ್ನಿ ನಮ್ಮ ಜೊತೆ, ಫಾಲೋ ಮೀ. ಇವಾಗ ನಾವು ಅಲ್ಲಿಗೆ ಹೋಗಬೇಕಾದ್ರೆ, ಅವ್ರದ್ದು ಹೆಸರು ಪುಷ್ಪಕ ಅಂತ. ನಾವು ಅಲ್ಲಿಗೆ ಹೋಗ್ಬೇಕಾದ್ರೆ ನಮಗೆ ಒಬ್ರು ರಂಗಭೂಮಿ ಕಲಾವಿದರು ಸಿಕ್ಕಿದ್ದಾರೆ, ಶೇಖರ್ ಅಣ್ಣ ಅಂತ. ಶೇಖರ್ ಅಣ್ಣ, ನಮಸ್ಕಾರ. ನಮಸ್ತೆ. ಓಕೆ. ಇವರನ್ನು ನೀವು ನೋಡಿರ್ಬೋದು ನಮ್ಮ ತುಳು ರಂಗಭೂಮಿ ಅಥವಾ ನಮ್ಮ ಕನ್ನಡ ಚಿತ್ರದ, ಅಂದ್ರೆ ತುಳು ಚಿತ್ರರಂಗದಲ್ಲಿ ನೀವು ನೋಡಿರ್ಬೋದು. ನವೀನ ನೋಟು ಮತ್ತೆ ಆಕ್ಟ್ ಮಾಡಿದ್ದಾರೆ. ಅವು ಪನಿಯರ್ ಆ್ಯಪ್ ಉಂಡು ಅವೇನು ಪೂರ. ಅವು ಆ ರಂಗಭೂಮಿದ ಬೊಕ್ಕ ಸಿನಿಮಾ ರಂಗದ ಒಂಜಿ ಎಕ್ಸ್ಪೀರಿಯನ್ಸ್ ಪಂಡದು ಮುಗಿಯರೆ ಹೆಚ್ಚು ಅವು. ಖಂಡಿತ ಐಟ್ ಏತ್ ನಮ್ಮ ಇತ್ತೆ ಕಲ್ತುಂಡಲ್ಲ, ಐಟ್ ಮಲ್ಲ ಕಲ್ಪರೆ ತಿಕ್ಕೊಂಡು. ಬೊಕ್ಕ ಒಂಜಿ ನಮ ನಮನ ಲೋಕನು ಮರಪು. ಆ ರಂಗಗ್ ಪೋನಗ ಫ್ಯಾಮಿಲಿ ಉಂಡು, ಅವು ಉಂಡು ಅಂದ್ ಗೊತ್ತೇ. ಬೊಕ್ಕ ಒರಿಯರ್ದೊರಿ ಅಸಲ್ ಪೂರ ಐಟ್ ಯಾಕೆ ಮಲ್ದಿತ್ತಾರೆ ಅದೇ ಸಾಧಾರಣ 10 20 ಪಿಕ್ಚರ್ ಮುಟ್ಟ ಉಂಡು. ದುಂಬಗ್ಲ ಇಂಚೆನೆ ಇರು ಫಿಲ್ಮ್ ಡುಪ್ಲೆ ಎಂಕಲ್ನ ಒಂಜಿ ಊರ್ದ ಕೀರ್ತಿ ನನಾಗ್ಲ ಬೆಲಗಡ್ ಪನೊಂದು. ಖಂಡಿತ, ನಿಕಲ್ನ ಕಲಾಭಿಮಾನಿಲೆನ ಆಶೀರ್ವಾದ ಎನ್ನ ಮಿತ್ತ್ ಸದಾ ಇಪ್ಪಡ್. ಎನ್ನ ಏಪಲ ನಿಕಲ್ ಇಚ್ಚಿದಾರೆನ್. ಜೈ, thank you. S, ಇದಾನ ಅಜ್ಜಿ ಮನೆಗೆ ಮನ ಅಜ್ಜಿನ ಇಲ್ಲಡೆ ರೀಚ್ ಅತೆ ಅಂದ ಆ್ಯಪ್ಗೋಸ್ಕರ ಕನ್ನಡ ಪಾತೆರೊಂದಿತ್ತೆ ಪನ್ನಗ, ಆರ್ ಅಜ್ಜಿ ಒಂಜಿ ಆಲ್ವಾಸ್ ಶಿಕ್ಷಣ ಸಂಸ್ಥೆ ಮಾತೆಲ್ಲ ಕೇಂದಿಪ್ಪರ್ ನಿಕ್ಲು. ಅಲ್ಪ ಆರ್ ಒಂಜಿ 3 ದಿನ ಒಂಜಿ ಕ್ಲಾಸ್ ಮಲ್ತಿತ್ತೆರ್. ಅಲ್ಪ ಮಾತ ಇತ್ತಿನಿ ಕನ್ನಡದಕುಲು, ಕನ್ನಡದ ಸ್ಟೂಡೆಂಟ್ ಅಕುಲು ಮಾತ ಇತ್ತೆರ್, ತುಳುತಕುಲು ಇತ್ತೆರ್. ಅಂಚ ಅಕ್ಲೆಗ್ಲ ಒಂಜಿ ಕನ್ನಡದಕ್ಲೆಗ್ಲ ಒಂಜಿ ರೀಚ್ ಆವಡ್ ಈ ಒಂಜಿ ವಿಡಿಯೋ, ಅಕ್ಲು ತೂದು ಒಂಜಿ ಶೇರ್ ಮಲ್ಪಡ್ ಪನ್ಪಿನ ಉದ್ದೇಶಗೋಸ್ಕರ ಯಾನ್ ಕನ್ನಡ ಪಾತೆರಂತೆ. ನನ ಆರ್ನ ಇಲ್ಲಡೆ ಪೋಯಿ ಅಜ್ಜಿ ಒಯ್ತ ಮಾತ ಕತೆ ಪನ್ಪೆರ್, ದಾದ ಮಾತ ಕವನ ಪದ ಪೂರ ಪನ್ಪೆ ಪಂತೆರ್. ಅಡೆ ಪೋದು ಆರ್ನ ಪದ ಒಂಜಿ ಆರ್ ಪನ್ಪಿನಂಚಿತ್ತಿನ ಕೆಲವು ಪದ್ಯಲ ನಮ್ಮ ಕೇನ್ಗ ಬಲೆ ಪೋಯಿ. ನಾವಿವಾಗ ಹೊಕ್ಕಾಡಿಗೋಲಿ ನೀವು ಕೇಳಿರ್ಬೋದು, ಪೂಂಜಾ ಮತ್ತು ವೇಣೂರು ಅದರಲ್ಲೊಂದು ಮಿಡ್ಲಲ್ಲಿರುವಂಥ ಒಂದು ಪ್ಲೇಸ್ ಮಂಜಿಲ. ಅಲ್ಲಿ ಒಬ್ರು ಪುಷ್ಪಕ್ ಅಂತ ಒಬ್ರು ಅಜ್ಜಿ ಇದ್ದಾರೆ. ಅಲ್ಲಿಗೆ ನಾವು ರೀಚ್ ಆಗಿದ್ದೀವಿ, ಅವ್ರ ಜೊತೆ ಮಾತಾಡ್ತೀವಿ. ಅವರಿಗೆ ಸಿದ್ದಕಟ್ಟೆಯಲ್ಲಿ ಒಂದು ರೋಟರಿ ಕ್ಲಬ್ ಸಿದ್ದಕಟ್ಟೆ ಫಲ್ಗುಣಿ ಅಂತ ಅಲ್ಲಿ ಒಂದು ಪ್ರಶಸ್ತಿ ಎಲ್ಲ ಸಿಕ್ಕಿದೆ, ಅಲ್ಲಿ ಸನ್ಮಾನ ಕೂಡ ಆಗಿದೆ. ಅದಲ್ಲದೆ ಆಲ್ವಾಸ್ ಶಿಕ್ಷಣ ಸಂಸ್ಥೆ ನೀವು ಕೇಳಿರ್ಬೋದು, ಅಲ್ಲಿ ಒಂದು 3 ದಿನದ ಕ್ಲಾಸ್ ಕೂಡ ಇವರು ಮಕ್ಕಳಿಗೆ ತಗೊಂಡಿದ್ದಾರೆ. ಇಲ್ಲಿ ಒಬ್ಬರು ಲೆಕ್ಚರರ್ ಅವರನ್ನು ಕರ್ಕೊಂಡು ಹೋಗಿ ಅಲ್ಲಿ ಕ್ಲಾಸ್ ಮಾಡಿಸಿದ್ದಾರೆ. ತುಂಬ ಚೆನ್ನಾಗಿ ಮೂಡಿ ಬಂದಿದೆ. ಅವರಿವಾಗ ನಮ್ಮ ಜೊತೆ ಇದ್ದಾರೆ, ಅವ್ರನ್ನ ಮಾತಾಡಿಸೋಣ. ಈಗ ಪುಷ್ಪಕನಲ್ಲಿಗೆ ವಿಡಿಯೋನ ಕರ್ಕೊಂಡು ಹೋಗಿ ನಿಮ್ಮನ್ನ ಅವ್ರ ಬಗ್ಗೆ ಏನೆಲ್ಲ ಕರ್ಕೊಂಡು, ಅವ್ರು ನಮ್ಮ ಜೊತೆ ಇದ್ದಾರೆ, ಅವ್ರ ಅವ್ರ ಜೊತೆ ಮಾತಾಡೋಣ. ನೀವು ಕೂಡ ಕೇಳಿ, ನಾನು ಏನೆಲ್ಲ ಕೇಳ್ತೀನಿ. ನೀವು ದೇವ್ ಪೂಂಜಾ ಮತ್ತು ಪಾರ್ದನ ಎಲ್ಲ ತುಳುವಲ್ಲಿ ನೀವು ಕೇಳಿರ್ಬೋದು, ಅವರೆಲ್ಲ ಹೇಳ್ತಾರೆ, ನೋಡೋಣ. ಓಕೆನಾ, ಬನ್ನಿ. ನೀರು ಬರೀತನತೆ ಅವೇ ನೀರು ನೋಡುವ ಅದರ ಅದು ಓಕೆ ಅಲ್ಲ. ಚಲಬೋಡು ಚಲಬೋ ಚಲಬೋಡು ಚಲಬೋಡು ತರೆದೆದ್ದೆ ನಡಪರೆ ಚಲಬೋಡು, ಜೀವನೋಡು ಗೌರವೋಡು ಬದುಕರೆ. ಚಲಬೋಡು ಚಲಬೋಡು ಜೀವನೋಡು ಗೌರವೋಡು ಬದುಕರೆ. ಸುಖ ಕಷ್ಟ ತಾಂಗನುಡು, ಸುಖ ಕಷ್ಟ ತಾಂಗನುಡು. ವ್ಯರ್ಥ ಜಪ್ಪೆಲು ದಾಂತಿ ದೃಢ ಚಿತ್ತ ಪಡೆವನೊಡು ವ್ಯರ್ಥ ಜಪ್ಪೆಲು ದಾಂತಿ ದೃಢ ಚಿತ್ತ ಪಡೆವನೊಡು ತಲಬೋಡು ತಲಬೋಡು ಜೀವನೋಡು ತರದಿತ್ತು ಬದುಕರೆ. ನಿಕ್ಲು ಕೇಂಡಾರತೆ ಒಂದು ನಮ್ಮ ತುಳು ತೋಂಜಿ ಅದ್ಭುತವಾಯಿನಂಚಿತ್ತಿನ ಒಂಜಿ ಪದ ನೆರ್ದು ಮುನನ ಕೆಲವು ನಿಕ್ಲು ಮಾತೆರನೊಂಜಿ ತುಳುನಾಡುದ ದುಂಬುದ ಕಲ್ನ ದೇವ್ ಪೂಂಜೆ ಆದಿಪೊಡು ಅವ ತಂದೆ ಸುಮಾರು ಪಾಡ್ದನಲ ಆದಿಪೊಡು ದೊಡ್ಡ ನಮ್ಮೊಟ್ಟು ಪನ್ಪೇರು ಕೇನ್ಗ ದೊಡ್ಡ ಇತ್ತೆ ಇರ್ ಓ ಪನ್ಪಾರು ಪಾಡ್ದನ ಎಂಕ್ಲೆಗ್ ಒಂಜಿ ಮೋಕೆಡ್ ಮುರನೊಂಜಿ ಅಷ್ಟೆಮಿದಲ್ಪ ಪಂಡಾರತ ಆ ಬಾರಿ ಶೋಕು ನವೆ ನೀರು ಪನೋಡಿ ಎಂಕ್ಲಂಜಿ ಅವ ನೀರು ಮಾತ ಕೇನೋಡು ಅವೇನು. ತುಳುನಾಡ ಸಿರಿನ. ಆ ತುಳುನಾಡ ಸಿರಿನ ಇರುತ್ತೆ ಓ ಪನ್ಪಾರು. ಅಲ್ಪಾಡ್ ದುಂಬು ಪನೋಡ ಅವೇನೆ. ಆ ಅವೇನೆ ಪನ್ನಡ ಅವೇನೆ ಪನ್ನಡ ಅತ್ತೆ ತುಳುನಾಡ ಸಿರಿತ ಪನ್ಪೆರ್ಗೆ ಯಾರು ಅವೇನೆ ಪನ್ನಡ. ನಾರಾಯಣ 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 ಸತ್ಯಾನ ಪುರೋದಾಯರಮ ಆರ್ಯ ಬಣ್ಣಾಯೇ ಬ್ರಹ್ಮೋ ಫಲಾವಿ ಚಿಂತೇಡೆ ಸಿರಿಮೋಡಿದಂಗು ಕಣ್ಣೇಡು ಕಡುದೊಕ್ಕ ಬನ್ನೀರು ಕಾವೇರಿ ಜೆತ್ತೋನು ಬೂಲೇರಿ ಜನ ಸತ್ಯಾನ ಪುರದ ಅಜ್ಜೇರು ಯಾನೇ ಹಂಗಾಯಿ ತುಯಿನಾಯಾಗ ಪಣವೋ ದಾನ ಮಲ್ತೆ ಬಂಜಿ ತುಯಿನಾಯಾಗ ಅನ್ನ ದಾನ ಮಲ್ತೆ ಒಕ್ಕ ತುಯಿನಾಯಾಗ ಅರುವೆ ದಾನ ಮಲ್ತೆ ಮಂಡೇಗಿ ಎಣ್ಣೆ ದಾನ ಕೊರಿಯನೆ ಎಂಕೆ ಒಂಜೇ ಪುಣ್ಯಾಲ ಕಡಿಸಿ ಮರ ಪುತ್ತುದು ಮರ ಸೈಪಿನ ಕಾಲ ಸಂತಾನ ಕೊಡಿ பொய்யகு போய் பேராண்டு தங்கின மர ஆண்டு என்ன ಬೇರಿಟ್ಟು ಪುಟ್ಟಿನ ತಂಗಡಿದ್ದಿ ಮರಿಗೇಡು ಪುಟ್ಟಿನ ಮರಮಾಲಿದ್ದಿ ಮரம் ಪೂಡು ಪುಟ್ಟಿನ புல்லாருலோ இங்கு இச்சாந்த போண்டோ சச்சான புரோதர மனே என்னடு தாத்து என்னடுது போவாராண்டு ಆಟು ಕೈಯಂಕಿದಾರು ನುಲೆತ್ತೆರಿಗೆನ ನಾರಾಯಣದಾರು ಇನ್ನಿಡಿದು ಬೊಕ್ಕ ಧರ್ಮದ ಬಾಕಿಲು ಪಾಡೋಡು ಮಡೆ ಕೈಟೆ ಕಕ್ಕೆ ಧರ್ಮ ಉಂಟಾವೋಡುಂಡು ಅಜ್ಜೇರಿ ಕಣ್ಣಿಡು ಕಡದು ಕದೆತ್ತಿ ದಂಡಲ ಎಲ ದಯಮ ಉಂಡು ಪೊಯಿರಿ ಜನ ಅಂಕಾನಿ ಕಬ್ಬೆಪ್ಪೋ ಜತ್ತೇರಿ ಸಿಂತೇಡಿ ನೋಡಿದಂಗ ಅರೇನ ಕಣ್ಣದ ಗಣ ನೀರು ಪೊತ್ತುಂಡು ಓ ಬಡಕಾಯಿ ಲಿಂಕೆ ಲೋಕ ನಾಡಿ ಒರಿ ಬಿರುಮೋ ದೇವೇರ ಪಾದೋ ಕುಂಕುಮದ ಬರಲ ಅದು ಗುರುತುಂಡು ಅಲ್ಪ ದೇವೇರಿ ಇನಿ ಸಜ್ಜನಪುರದ ಆರ್ಯ ಬಣ್ಣಯಾಗಿ ಇತ್ತು ಮಲ್ಲ ಸಿಂತೆದಾನೆ ಎನ ದುಃಖದಾನೆ ಅಯನ ಕಣ್ಣುದ ನೀರು ಎನ್ನ ಪಾದೋಗು ಗುರುಂದು ದೇವೇರ ಗುರು ನಾರಾಯಣ ನಾರಾಯಣ ಓ ನಾರಾಯಣ ಬಡ ಬ್ರಹ್ಮನವರು ಆ ಪೇರಿ ಬಡ ಬ್ರಹ್ಮನವರು ಆ ದಂಡಲ ಜನ ಇನಿ ಪಟ್ಟೆ ಬರಿತೇರಿ ಜೋಲಿಗೆ ಮಲ್ತೇರಿ ಜನ ಸುರ ಕಡ್ತೇದು ತಂಬೂರಿ ಮಲತು ನಟೋ ಬ್ರಹ್ಮಣ ಉರುವ ಒಂದು ಬಡಕೈಲಿ ಕೆಲೋಕನಾಡು ಜತ್ತೇರಿ ಜನಗಳ ತಂಡಲ ಬರುವೇರಿ ಸಚ್ಚನಪುರದ ಬೈಲಿದು ಬರುವೇರಿ ಜನ ಸಚ್ಚನಪುರದ ಇಲ್ಲಾಳು ಕಲ್ಲ ಪಡಿಪೀರೆ ಕಂಚಿನ್ನರಂದ ದಾಂಟಿ ದೂಲೈ ಸುಟ್ರೋಗು ಪೋಯೇರಿ ಜನ ಇನಿ ನಲಿತು ನಾಲಾಟ ಕುಲ್ಲುದು ಕುഞ്ഞാಟ ಬಾಯಿಡು ಬಾಗಂತ ಪತ ಪಾಡಿದ ನಲಿಪು ಮೆನು ಉಳೈಡು ಪಿದೈಬತ್ತು ದಾರೋ ತುಪಾಲು ಇನಿ ಎನ್ನ ಅಜ್ಜೇರು ಪಂತೇರು ಧರ್ಮದ ಬಾಕಿಲು ಪಾಡ್ಯರು ಜನ ಕರ್ಮದ ಬಾಕಿಲು ಜಪ್ಪಾರ ಉನ್ನೋಂಜಿ ಬಡ ಬೆರಮಾನೆ ಇದೇದು ಬತ್ತಿಂದು ದಾನೆಡೆ ದಾನ ಧರ್ಮ ಮಲ್ಕೋಡುಂದು ಮಜ್ಜೆರಡ ಕೇನೋಡು ಮಂಡಲ ಜನ ಉಲೈ ಎಲ್ಲದೆ ಮಗುಂಡೋಗು ತಡ್ಜಗೊಂಜಿ ಕರದೀಗೆ ನಾರಾಯಣ ಅಜ್ಜರ. ನಾರಾಯಣ ನಾರಾಯಣ. ಧರ್ಮದ ಬಾಕಿಲು ಪಾಡ್ಯರ ಬಂತರಜ್ಜರ ಇನಿ ನಾಲಿಲ್ಲು ನಟ್ಟು ನಮೂದಿಲ್ಲು ಬೇಡು ನಂಜಿ ಮನೆ ಬತ್ತು ದಂಡಲ ಜಾಲಡು ನಲಿತಾಟನ ಗೊಬ್ಬುಂಡು ದಾನೆ ಕೊರೋಡಜ್ಜರನ್ನು ಚೆನ್ನಗ ಅಜ್ಜರು ಜೆತ್ತು ನಲ್ತು ಪನ್ಪೇರು ಉಂಜಿ ಸೇರಾರಿ ಉಂಜಿ ತಾವೂತೆ ಉಂಜಿ ತಾರಾಯಿ ನಾಯಾಗ ಪಡಿ ಸಂಪಾಗೆ ಬತ್ತಿ ನಾಯಗು ಕೊರುಲೋ ಆತ ಬಣ್ಣಗ ಉಲಾಯಿ ಪೋಯಲು ಜನ ಇನಿ ಒಂಜಿ ಸೇರಾರಿ ಉಂಜಿ ತಾವೂತೆ ಒಂಜಿ ತಾರಾಯಿ ಆಡುದೇ ಬೆರಮನಗ ಕೊಂಡೋದೋ ಜಲದೆ ನಟನಗ ಅಲ್ಪ ಬಡ ಬೆರಮನೆ ಪನ್ಪುಂಡೋ ನಾರಾಯಣ ದಾರೋ ಈ ಕೋರಿನ ಪಡಿ ಸಂಪಾಗೆ ನಿನ್ನ ಸಗಿಮೆ ಕೊಂಡು ಪೋವೆಗೆ ಯಾನು ಕೋಣ ಪೂಜಿ ಎನ್ನ ಜೋಲಿಗೆ ದಿಜೋಡಣ್ಣ ಆರ್ಯಬಣ್ಣಾಯ ಕೊರೋಡೋ ಎನ್ನ ಜೋಲಿಗೆ ದಿಂಜೋಡು ಎನ್ನ ಬಾವು ಬಡತನ ಆಯಡ ಪಣಿಯರೊಂದು ಆಯನ ಸುಖ ಕಷ್ಟನು ಎನ್ನಡ ಪಣಿಯರೊಂದು ಬಡ ಬೆರಮನೆ ಬಂತು ಉಲಾಯಿ ಸೂತ್ರೋಗು ಪೋಯಲ್ಗೆ ನಾರಾಯಣ ಅಜ್ಜರೆ ಇರು ಕೊರೊಡುಗೆ ಆಯ ಕೊನೋಡುಗೆ ಯಾನು ಕೊರಿ ನೇನು ಎನ್ನ ಸಗುಮೆ ಕೊನವೆಂದು ಪಂಡೆ ಅಜ್ಜರ ಅಜ್ಜರೆಂದು ಲೆಪ್ಪುನು ಆತೇ ಪೊರುತುಗೋ ಅಂಬರು ಪೊಂಬರುದು ಲಕ್ಕೊನುಡು ನಜ್ಜರು ಇದಾಯಿ ಬತ್ತುದು ತುಂಕನಂದ ಉಜ್ಜಲಡು ಕುಲಿಯರಿಗೆನ ಅಲ್ಪ ಬರಮನೆಗೆ ಮುಂದು ತಾನೇ ಆರ್ಯವನ್ನಯ ಬಾಲವ ನಿಕ್ಕೆ ಇತ್ಮಲ್ಲ ದುಃಖದಾನೆ ನಿನ್ನ ದುಃಖನು ನಾಡ ಪನುಲ. ಎನಾಡ ಪನುಲ ಮನ್ನಗವನ್ ಪಿರಿಜನ ನಡ ಪಂಡು ದಾದಾ ಪುಂಡು ಓ ಬೆರಮನ ಎನ್ನ ಚಿಂತಿನಿ ಸಚ್ಚಾನ ಪೂರೋದ ಹಿರಮಣೆ ಪಣಂದ ಸಾರ ಕಟ್ಟ ಮುಲಿ ಪಡುದು ಬೆಪ್ಪಿನ ಇನಿ ಸಾರ ಕಟ್ಟ ಮುಲಿಗ್ ಸಾರ ಕഞ്ഞಿ ಮುಲಿ ಪಾಡು ನಾಯೋಜತೆ ಇಂಕಿಲಿಜಾನೆ ಪೊಲಕ್ಕೋ. ಬಾರಿ ಒಂಜಿ ಪೊರ್ಲುಡೆ ಅಜ್ಜಿ ಒಂಜಿ ಸಿರಿತ ಒಂಜಿ ಕಥೆನ್ ಬಾರಿ ಒಂಜಿ ಪಾರ್ದನ ಇತ್ತು ದೊಡ್ಡೊಂದು ಪಾರ್ದನ ತುಳುನಾಡ ಸಿರಿನ ಪಾರ್ದನ ಬಾರಿ ಪೊರ್ಲುಡೆ ಪಂಡೆರು ದೊಡ್ಡ ತೆಮ್ಮ ಬರೋದು ಮಲ್ಲ ನನ್ನಾತ್ ಉಂಡುಗೆ ಆರ್ ಪನ್ಪೇರ್ ನನ್ನ ದುಂಬಾಗ್ ಅಂಚನೆ ದೊಡ್ಡ ಒಂಜಿ ಮುರಾಣಿ ಅಷ್ಟೇಮಿದಲ್ಪ ಒಂಜಿ ಪಂಡಾರೆ ಅವಿತ್ತೆ ಪನ್ಪೇರ್ತುಲೆ ಅವ ಅಷ್ಟೇಮಿದಲ್ಪ ಒಂಜಿ ಪಂತೇರು ದೊಡ್ಡ ಬಾರಿ ಖುಷಿ ಆತಂದು ಇಂದು ಕೆವಿಗೊಂಡೆ ಮಂತ ಜವನಿಯರು ಒಂಜಿ ಕೇನೋಡು ದೊಡ್ಡ ಕುಡೊಂಜಿತ್ತೆ ಕವನ ಪನ್ಪೇರು ತುಳು ಕವನ ಉಂದು ನಿಕ್ಲು ಮಾತೆಲ್ಲ ಜವನೀರು ಕೆವಿಗೊಂಡೆ ಮಂತ್ ಕೇನೋಡು ಬಾರಿ ಪೊರ್ಲುಂಡು ಮುರಾಣಿ ಅಷ್ಟೇಮಿದಲ್ಪ ಒಂಜಿ ಪಂದಿತ್ತೇರು ಅಂಚೆ ದೊಡ್ಡ ಬಾತೆರ್ ಪಾಕಂದ್ ಬತ್ತಿನಿ ಎಂಕುಲು ಆ ದೊಡ್ಡ ಅವು ಮುರಾಣಿ ಅಷ್ಟೇಮಿದಲ್ಪ ಒಂಜಿ ಪಂಡಾರತೆ ಅವೇನು ಪನೋಡು ಅವೇ ಕಲ್ಜಿಗೋದ ಗಾಳಿ ಬಂದೋ ಊರು ಪೂರ ಬೀಜಿ ದಾಂಡ್ ಕಲ್ಜಿಗೋದ ಗಾಳಿ ಉಂಡು ಊರು ಪೂರ ಬೀಜಿ ದಾಂಡ್ ಅಲ್ಲಿ ದಕ್ಲು ತುಲೆ ಮೂಲು ನಾನಾ ಬಾರಿ ಹಾಲು ಉಂಡು ಅಲ್ಲಿ ದಕ್ಲು ತುಲೆ ಮೂಲು ನಾನಾ ಬಾರಿ ಹಾಲು ಉಂಡು ಗಲ್ಲಿ ಗಲ್ಲಿ ಬಿಯರ್ ಬಾರ್ ಗಲ್ಲಿ ಗಲ್ಲಿ ಬಿಯರ್ ಬಾರ್ ಕಾರು ಬಾರು ಬಾರಿ ಆಂಡ್ ಕಾರು ಬಾರು ಬಾರಿ ಆಂಡ್ ಇಲ್ಲಕಿದೆ ಬೂರು ದಾಂಡ್ ಇಲ್ಲಕಿದೆ ಬೂರು ದಾಂಡ್ ಬೈಲ ಕಂಡ ಪಡ್ಲು ಬೂರುಂಡು ಇಲ್ಲಕಿದೆ ಬೂರುದು ಬೈಲ ಕಂಡ ಪಡ್ಲು ಬೂರುಂಡು ಬೈಲ ಕಂಡ ಪಜಿರುಗಾಂಡ್ ಬೈಲ ಕಂಡ ಪಜಿರುಗಾಂಡ್ ಮಲ್ಲ ಮಲ್ಲ ಇಜರ ಪಾರ್ದು ಬೆನಿಯರೇಗ್ ಬೇಜಾರಾಂಡ್ ಮಲ್ಲ ಮಲ್ಲ ಇಜರ ಪಾರ್ದು ಬೆನಿಯರೇಗ್ ಬೇಜಾರಾಂಡ್ ಬೈಲ ಕಂಡ ಮಾರ್ದು ಪೋಂಡು ಬೈಲ ಕಂಡ ಮಾರ್ದು ಪೋಂಡು ಪರಿಯಾರೇಗ್ ಬಿಯ್ಯಾರಾಂಡ್ ಪರಿಯಾರೇಗ್ ಬಿಯ್ಯಾರಾಂಡ್ ಅಪ್ಪೆ ಕೊಪ್ಪು ಮಾರುದಾಂಡ್ ರಂಬೆಲೆಗ್ ಕೊರಿಯಾರಾಂಡ್ பொர்த்துவந்த ಕತ್ತಲಾಂಡ್ பொರ್తుವಂತ ಕತ್ತಲಾಂಡ್ ಕುಲ್ಯರೆಗ್ ಗುಟ್ಟುಡೊರ ಬೊಟ್ಟೆಲಾಂಡ್ ಕುಲ್ಯರೆಗ್ ಗುಟ್ಟುಡೊರ ಬೊಟ್ಟೆಲಾಂಡ್ ಕಚ್ಚರೆಗ್ ತೊಟ್ಟಿಲಾಂಡ್ ಕಟ್ಯರೆಗ್ ತೊಟ್ಟಿಲಾಂಡ್ ಪಟ್ಟು ಪೂರ ಪರಿದು ಪೋಂಡು ಕಿಸೆ ಪೂರ ಕಾಲ್ಯಾಂಡ್ ಕಿಸೆ ಪೂರ ಕಾಲ್ಯಾಂಡ್ ಕಾಶಿ ಯಾತ್ರೆ ಮಲ್ಪರಾಂಡ್ ಕಾಶಿ ಯಾತ್ರೆ ಮಲ್ಪರಾಂಡ್ ದೇಶ ಬುರ್ದು ಮೀಸದಂತಿ ಜವಾನೆ ವೈತರಾಂಡ್ ಮೀಸದಂತಿ ಜವಾನೆ ದೇಶ ಬುರ್ದು ವೈತರಾಂಡ್ ಅಲ್ಪ ಕರಿದಿ ಅಪ್ಪೆರೇಗಿ ಎಲ್ಪ ಕರಿದಿ ಅಮ್ಮೆರೇಗಿ ಬಲಿಪರಾಂಡ್ ಕೋಟುಗೋ ಅಲ್ಪ ಕರಿದಿ ಅಪ್ಪೆರೇಗಿ ಎಲ್ಪ ಕರಿದಿ ಅಮ್ಮೆರೇಗಿ ಬಲಿಪರಾಂಡ್ ಕೋಟುಗೋ ಒಪ್ಪ ಪುಟ್ಟಿ ತಂಗಡಿಗು ಉಪ್ಪರಜ್ಜಿ ಇಲ್ಲಾಲು ಒಪ್ಪ ಪುಟ್ಟಿ ತಂಗಡಿಗು ಉಪ್ಪರಜ್ಜಿ ಇಲ್ಲಾಲು ಆನಯೇಸ ಪಾರ್ದು ಪೊಣ್ಣು ಮದ್ಮೆಗಿಂದು ಜೈದುಲು ಆನಯೇಸ ಪಾರ್ದು ಪೊಣ್ಣು ಮದ್ಮೆಗಿಂದು ಜೈದುಲು ಬದುಕು ಲೆಕ್ಕ ಪಾಡೊಂದುಂಡು ಬಡಿ ಬದುಕು ಲೆಕ್ಕ ಪಾಡೊಂದುಂಡು ಮೀಸದಾಂತೆ ಸೋತು ಪೋಂಡು ಮೀಸದಾಂತೆ ಸೋತು ಪೋಂಡು. ಒಂಜಿ ಬಾರಿ ಪೊರ್ಲುಡೆ ಒಂಜಿ ಅಜ್ಜಿ ಕವನ ಪಂಡೆರ್ ಒಂದೊಂಜಿ ಮಾತೆರ್ನ ಜೀವನೊಡು ಆಪಿನಂಚಿನ ಒಂಜಿ ಘಟನೆ ಅವಿನೊಂಜಿ ಕತ್ತೆತ್ತ ರೂಪದೇನು ನಮ್ಮ ಕವನದ ರೂಪಡ್ ಪಂಡೆರ್ ಅಜ್ಜಿ ಮಸ್ತ್ ಖುಷಿ ಆಂಡ್. ಅಜ್ಜಿಡ ಆರೆ ಪಂತಿನ ದೊಡ್ಡ ಈರೆ ಮಲ್ದಿನ ತೇವು ಒಂದು ರಚನೆ ದೊಡ್ಡನೆ ಮಲ್ದಿನ ಅಂಚಿತ್ತಿನ ನನ they ಉಂದುಲ ಆರೆ ಬರೆದಿನ ಅಂಚಿತ್ತಿನ ಏಕಡೆ ಒಂಜಿ ಪಂಡೆರ್ ಚಲಬೋಡು ಜೀವನೊಡು ತರೆ ದೆರ್ತ್ ನಡಪರೆಗ್ ಉಂದೆಗ ಫಸ್ಟ್ಗೆ ಪಂಡೆರ್ ಆರು ಒಂದು ಆರೆ ಒಂಜಿ ರಚನೆ ಮಲ್ದಿನ ಅಂಚಿತ್ತಿನ ಅವತ್ತಂದ ಅಜ್ಜಿ ನಮ್ಮ ಆಲ್ವಾಸ್ ನಿಕುಲು ಮಾತೆಲ್ಲ ಕೇಂದಿಪ್ಪರ ಆಲ್ವಾಸ್ಡ್ ಒಂಜಿ ರಡ್ಡ್ ಮೂಜಿ ದಿನ ಕ್ಲಾಸ್ ಮಲ್ದಿರತ್ತೆ ಅಜ್ಜಿ ಪಲ್ಲೆ ಒಂಜಿ ಆಲ್ವಾಸ್ ಈರ್ ಒಂಜಿ ಅಭಿಪ್ರಾಯ ಪನೊಡು ಅಜ್ಜಿ ಎಂಚ ಆಲ್ವಾಸ್ಡ್ ಮುಖ್ಯಮಂತ್ರಿ ಬರ್ಪುನಾನಿ ಕವನ ಪನೋಡು ಬಂದೇರು ಐಕ್ ಮೂಜಿ ದಿನ ಜೋಕ್ಲೆ ಕಲ್ಪಾರ ಬೊತ್ತೆ ಅವು ಹಿಂದಿ ಇಂಗ್ಲೀಷ್ ದ ಜೋಕ್ಲೆಗ್ ಈ ತುಳು ಬರ್ಪುಜಿ ಅಂಚ ಕಷ್ಟ ಆತನಕ್ಲೆ ಕಲ್ಪಾರ ಮೂಜನಾನಿ ಪೊರ್ಲು ಬಂಡೇರು ಲಾಸ್ಟ್ ಆಲ್ವೇರ್ನ ರೂಮುಗು ಬರೋಡು ಅವು ಪನ್ಪೆರಜ್ಜೆ ಜೋಕು ತೂವೊಡು ಬಂಡೇರು ಅಡೆಗ್ಲ ಎಂಕ್ಲಿನ್ಲೆ ತೊನ್ಬೋದು ಆರ್ನ ಆಲ್ವೇರ್ನ ಎದುರುಡು ಪನ್ಪೇರು ಪನ್ಪದಾನಾಗ ಖುಷಿ ಇತ್ತು ಪಂಡೇರು ಅರೆ ಖುಷಿ ಆಂಡ್ ಎಲ್ಲ ಬಲೆ ಎಲ್ಲ ಲಾರೆನ್ಲೆ ತೊಂಬಲೆ ಅಲ್ಪಲ ಮನ್ಪೇರು ನೀವು ಸಾಲೆಡ್ ಕಲ್ಪಾಯಿನಿ ಮೂಜಿ ದಿನೊಟ್ಟು ಮೂಜನಾನಿ ಅಡೆ ಪೋದು ಲಾಸ್ಟ್ ಬಯ್ಯಾನಗ ಅಲ್ಪ ಪಂಡಿದು ಅರೆಗ್ ಖುಷಿ ಆಯ್ನಾನಿ ಮನದಾನಿ ಮುಖ್ಯಮಂತ್ರಿ ಬರ್ದೆ ಆನಿ ಆರ್ನ ಎದುರುಡು ರೈತ ನಿಧಿ ಆಂಡತ್ತವಳು ಆರ್ನ ಎದುರುಡು ಮುಖ್ಯಮಂತ್ರಿನ ಎದುರುಡು ಈ ಜೋಕ್ಲಿನ ಇರುವ ಜೋಕ್ಲಿನ ಅಂತಾದು ಯಾನ್ ರಾವ್ ಕೊರ್ಮದಲ್ಲ ಓಪೆಲೆ ಇಂಗ್ಲೀಷದ ಪೊಣ್ಣು ಆಲ್ ಕನ್ನಡೋಡು ಬರೆದು ಲಾಸ್ಟ್ ತುಳುಟು ಐನು ಇಂಗ್ಲೀಷ್ ಬರೆತ್ತಲ್ಲ ಅಂಚಿನ ಗೊತ್ತಿಜ್ಜಿ ಆಲ್ ತುಳುಟು ಬಂತಾಲ್ ಅಕ್ಲೇ ಪಂಡುಗೊರಿಯೋಲು ಎನ್ನ ಎದುರುಡೆ ಏನ್ ಪಂಡೆ ಇರಾನ್ಲ ಕಲ್ತನಕ್ಕೆ ಪಲ್ಲೆ ಏನ್ ಕಲ್ತೆ ಉಂಡು ಅನೇತ ಆಲ್ ಪಣ್ಪಾಲ ಅವಳು ಖುಷಿತ ವಿಚಾರದ ಪಂಡದ ಒಂಜಿ ದೊಡ್ಡ ಕಲ್ಪಾಯಿನಂಚಿನ ಒಂಜಿ ಪಾರ್ದನನ್ ಒಂಜಿ ಇಂಗ್ಲೀಷ್ ತಪೊಂಡು ಮಂಡ ಅಲ್ಪ ಬೈದಿನಂಚ ಸ್ಟೂಡೆಂಟ್ ಅವಿನಂಚ ತುಳುಟು ಪಂತೆರ್ಗೆ ಮಸ್ತ್ ಖುಷಿ ಆವೊಂದುಂಡು. ನನಾತ್ ತುಳುನಾಡ್ದ ಜನಕುಲು ಅಂಚೆನೆ ಕನ್ನಡದ ಜನಕುಲು ಮಾತೆರ್ಲ ಈ ಒಂಜಿ ಪಾಡ್ದನನ್ ಮಾತೆರ್ಲ ಕೇಲೆ ಅವತ್ತಂದೆ ದೊಡ್ಡ ಗವಿ ಕೆಲವು ಕೋಡಿಡ್ ಸನ್ಮಾನ ಮಾತ ಆತ್ ನನ ದುಂಬಗ್ಲೆ ಇಂಚಿನಾರೆ ಸನ್ಮಾನ ಆಡು ಪಂದ ದೇವೆಡೆ ಕೇನಂದು ಆ ದೊಡ್ಡ ಮಸ್ತ್ ಖುಷಿ ಆಂಡ್ ಪಾತೆರ್ದ್ ಬೊಕ ಅವತ್ತಂದೆ ನನ ದುಂಬಗ್ ದೊಡ್ಡ ಕತೆ ಪನ್ಪೆರ್ ನನೊಂಜಿ ದಿನ ಅವು ಎಂಕ್ಲು full video net YouTube channel ಪಾಡುವ ಎಂಕಲ್ನ ದೊಡ್ಡ ಯೂಟ್ಯೂಬ್ ಒಂಜಿ ಚಾನಲ್ ಉಂಡು ಎಂಕಲ್ ಒಂಜಿ ಎಲ್ಯ ಪಾಪದಕಲ್ನ ಐತ ಪುದರ್ ದಾದ ದೀತ ಪಂಡ ಐತ ಒಂಜಿ ಸ್ಪಾಟ್ ಲೈಟ್ ಒಂದಿತ್ತ ಒಂಜಿ ಇಂಗ್ಲೀಷ್ ರೂಪುನಂಚಿತ್ತಿನ ಒಂಜಿ ಸ್ಪಾಟ್ ಲೈಟ್ ಯೂಟ್ಯೂಬ್ ಚಾನಲ್ ಒಂಜಿ ದೀತ ಆ ಚಾನಲ್ ನನ ದುಂಬಗ್ ಎಂಕ್ಲೆಗ್ ನನಾತ್ ಮಸ್ತ್ ಮಸ್ತ್ ವಿಡಿಯೋ ಮಲ್ಪರೆ ಅವಕಾಶ ಈರ್ನೆರ್ಲ ನನ ತಿಕ್ಕಡ್ ಈರ್ನ ಆಶೀರ್ವಾದ ಎಂಕ್ಲೆ ಖಂಡಿತವಾದ್ಲ ಬೋಡು ಪಂಡುದು thank you ದೊಡ್ಡಗ್ thank you ಪನೊಂದುಲ್ಲ ದೊಡ್ಡ ದೊಡ್ಡ ಹಿಡಿದು ನಮ್ಮ ಸುಮಾರು ವಿಷಯ ಕೇನೊಂದ ನನ್ನ ದುಂಬಗ್ಲ ಇಂಚೆನೆ ದೊಡ್ಡ ಎಂಕ್ಲು ಬಲ ನನಾತ್ ಈರ್ನ ಬಗ್ಗೆ ಅವತ್ತಂದ ಎಂಕ್ಲೆ ಕತೆ ಪೂರ ಬೋಡು ದೊಡ್ಡ ದಾದಪುರ ಪನ್ಪಿರ ಮಾತೆರ್ಲ ತೆರಿಯೊನ್ಗ ಮಸ್ತ್ ಉಪಕಾರ ದೊಡ್ಡ ಸೋಲ್ಮೇಲೆ ಇರೆ ಖಂಡಿತ ಅರೆ ತೇರ್ನೇರ್ ನಮಕೊಂಜಿ ಗೊತ್ತಿತ್ತಿನಕ್ಲೆ ಐನ್ ಮುದೆ ಮದೆತ್ತು ದಿಂಡ ಅವು ಅಂಚ ಆದ್ ಪೋಂಡು. ಎಂಕಲ ಏಪಲ್ ಉಪ್ಪುಂಡು ಖಂಡಿತ ಐನ್ ಕೇಂದ್ ಕಲ್ಪುವೆರ್. ಎಸ್ ಮಸ್ತ್ thanks ದೊಡ್ಡ ಪಿದಾಡು ಎಂಕುಲನ ಇಜ್ಜಿ ಇಜ್ಜಿ ದೊಡ್ಡ ಬಾಜಿಲ್ಲ ಅಲ್ಲ ಬುರ್ಚಿ ದೊಡ್ಡ ಕೊರ್ಪ ಕೊರ್ಪ ಫೋನ್ ನಂಬರ್ ಕೊರ್ಪ ಸರಿ thank you ಅವ ಏನ್ ದೊಡ್ಡ ನಮಕ್ ಪದ ಮತ ಪಂಡೆರ್ ಅರೆಗ್ ತೆಮ್ಮ ಬರೊಂದಿತ್ತುಂಡು ಅಂಚಿನ ಅರೆಗ್ ಒಂಜಿ ಕತೆ ಪಂತಿರ ಅವೇನು ದೇವ್ ಪೂಂಜನ ಒಂಜಿ ಕತೆ ಪಂತಿರ ಅವ್ ನೆಕ್ಸ್ಟ್ ಪಾರ್ಟ್ ಪಾಡುವ ಮಾತೆರ್ಲ ತೂಲೆ ಎಂಕಲೊಂಜಿ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ದಿಜಾರ್ ಐನಾತ ಬೇಗ ಹೋದ್ ಮಲ್ಪಲೆ. ನೆಕ್ಸ್ಟ್ ಪಾಡುವ ಇಂದು ದೇವ್ ಪೂಂಜನ ಒಂಜಿ ಆರ್ ಬಾರಿ ಪೊರ್ಲುದೊಂಜಿ ಕತೆ ಪಂತೆರ್. ವೇಣೂರುಡು ಆರ್ ಮುಲ್ಪನೆ ಇತ್ತಿನಿ ವೇಣೂರುಡು ದೇವ್ ಪೂಂಜೆರ್ ಐತ ಕತೆ ಫುಲ್ ಪಂತೆರ್ ಆರ್ ಕೇನ್ಗ ದುಂಬಗ್.